ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಮಾತೆರೆಗಳ ಸೋಲ್ಮೇಲೆ ಶಾಸ್ತ್ರ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಚೆನ್ನೈ ನಮ್ಮ ಟಿವಿದ ಜೋಡಿ ತಲೆಕೇಡು ಮೂಡಿದು ಬರಂದು ಪುಚ್ಚಿತ್ತಿನ ಬಲಿ ತಿಳಿಪಲಿ ಕುಸಾಲದ ಪಂಥದ ಎಸಲ್ ಐನತ್ತ ಈ ಸಂಚಿಗೆ ನಿಕಲ ಮಾತೆರೆಲ್ಲ ಬುಡು ಬುಡಾಡಿ ಎದುಕೊಂಡಲೆ ಬಂದುಲೆ ಕೃಷ್ಣ ಜೆ ಪಾಲೆಮಾರ್ ಮೇರ ಮುತಾಲಿಕೆದ ಕಲ್ಪು ಬರವದ ಒಂಜಿ ಕೂಟ ಒಂಜಿ ಸಂಸ್ಥೆ ವಿಕಾಸ್ ಪದವಿ ಪೂರ್ವ ಕಾಲೇಜ್ ನನ್ನ ಮನೆಗೆ ವಿದ್ಯೆ ಎತ್ತಿನಿಂದ ಅಂಡ ನಿಜವಾಯಿನ ಬದುಕು ಸಾರ್ಥಕತೆವರ ಸಾಧ್ಯ ಬಂದು ತೆರೆದಿನಕುಲು ಬಂತಿನ ಪಾತೆರ ಅಂಚಿತ್ತಿನ ಗೇನದ ಬರವು ಕೊರ್ಪಿಚ್ಚಿತ್ತಿನ ಒಂಜಿ ಸಂಸ್ಥೆ ವಿಕಾಸ್ ಪದವಿ ಪೂರ್ವ ಕಾಲೇಜ್ ರತ್ತ ಮಲ್ಲ ಸಾಕಾರೋಡ್ ಹತ್ರ ಪುದರೆ ವಿಕಾಸ್ ಕಾಲೇಜ್ ಬಲೆ ತೆಲುಪಲೆ ಕುಸಾಲದ ಪಂತ ಎಸ್ಎಲ್ ಐನ ಅಂಚನೆ ಬಲದಿಂಜಾದಿ ನಕಲು ಡೈರಿ ಡೇ ಐಸ್ ಕ್ರೀಮ್ ಸಂಜನೆ ಸಿಟಾಡೆಲ್ ಡೆವಲಪರ್ಸ್ ಮಾರ್ಗಿಲ್ಡ್ ಒತ್ತುಡು ಸಾಕಾರ ಮಲ್ದೇರ್ ಅರುಣ ಮಸಾಲಾ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಎಂಜಿನ್ ಬಿಎಸ್ ವೆಂಚರ್ಸ್ ಮರ್ಗಿಲ್ದ ಸಾಕಾರ ಅಪೂರ್ವ ಬಿಲ್ಡರ್ಸ್ ಸಂತೋಷ್ ಡಬಲ್ ಸ್ಟಾರ್ ರೈಸ್ ಟೆಕ್ನಿಕಾ ಸ್ಟೆಬಿಲೈಸರ್ಸ್ ಅಂಚನೆ ವಿಸ್ಮಯ ವಾಟರ್ ಪಾರ್ಕ್ ಮಕ್ಕಳ ಮಾತ ಸಾಕರು ನೆನವರಿಕೆ ಮಲ್ತ ನಕಲಿಗಳ ಸೊಲ್ಮೇನ್ ಪನೊಂದು ಭಾಸ್ಕರ್ ಸೇಮಿತ ಮೇರ್ನ ಪುದರ್ದ ಈ ತೆಲಿಕೆದ ಅಂಗನ ಗುತ್ತೆ ಬರೋಲ್ಲರು ಸಕಲ ಕಲಾ ಕುಡ್ಲ ನಮ್ಮ ವಿಶೇಷವೈನ ಕುಸಾಲ್ದ ಕಲಾವಿದರನ್ನ ಬೆತೆ ಬೆತೆ ಕೂಟೋಡು ಒಂಜಿ ಸಾಧನೆ ಮಲ್ದಿನ ಪುಗಾಡ್ತೆ ದೆತೊಂದಿನ ಒಂಜಿ ಕೂಟ ಸಕಲ ಕಲಾ ಕುಡ್ಲ ಚಂದ್ರಹಾಸ್ ಮಾಣಿ ಮೇರ್ನ ಮುತಾಲಿಕೆದ ಈ ಕೂಟದ ವಿಚಾರದಾದ ಅಂತ ಪಂಡ ಒಂಜಿ ಪಾತೆರ ಉಂಡು ಧರ್ಮೋಡು ಈ ಲೋಕಡು ತಿಕ್ಕೊಂಡು ಅಂಡ ಉಪದೇಶದ ಪಾತೆರ ಮಾತ್ರಗೆ ದಪಂಡ ಕುಡೋರಿಯಾಗ ನಮ್ಮ ಏತ್ಲ ಪನ್ಪ ಪನರೆ ಮಾತ್ರ ಸುಲಭ ನಮ್ಮ ಬದುಕು ನಮ್ಮಲ್ಪು ಮಾತ್ರ ಐಕ್ ಪೆದಂಬುನೆ ಮಲ್ಪ ನಮ್ಮ ತತ್ವದ ನಡತನಲ್ಲೂ ಕುಡೋರಿಯಾಗ ಎಡ್ಡೆ ಪಾತ್ರದ ಉಪದೇಶ ಮಲ್ಪ ಅಂಡ ನಿಜವಾಯಿನ ಒಂಜಿ ಸಾಧಕೆ ನಿಜವಾಯಿನ ಒಂಜಿ ಯೋಗ್ಯತವಂತ ಪುರುಷದಾದ ಮಲ್ಪೊಡೊಂದು ಪಂಡ ಆಯನ ಬದುಕಡು ಸುರುಟು ಸರಿಯಾದ ನಡಪುಡ ಐದು ಬೊಕ್ಕ ಕುಡೋರಿಯಾಗಿ ಉಪದೇಶ ಪನ್ನೊಂದು ತೆರೆದಿನಕುಲು ಅನ್ಪೇರು ಒಂದೇ ವಿಚಾರವನ್ನು ದಿಂಬುಡ್ದಿ ಒಂದು ಸಕಲ ಕಲಾ ಕುಡ್ಲದ ಕುಲ್ ಬರ್ರೆಲ್ಲರು ಎದುಕನುಗ ತಾಟಿದ ಸ್ವರತ ಒಟ್ಟು ಬೊಲ್ಲುಲಿ ಪೊಡೆಕನಕಿನ ಕಾಲಿ ನೀರುಳ್ಳಿ ಪೊಡೆಕನಕಿನ ಕಾಲಿ ನಾನ ಇಲ್ಲ ದೊಂಜಿ ಧಾಮ ನೀತಿ ಅಟಿಲುಗುದಾನು ಬರುವೆರಯ ಒಂಜಿ ತಿಂಗಳು ಪೋದು ಮಗಲ್ ನಡೆ ಪೋತಿನಿಗೆ ಆ ಜನ ಕಡೆ ಪೋಂಡ ಬಕ್ಕ ಮೂಲ್ ಬೊಡೆ ಜೋರ್ತಿ ಕಾತೊಂದಿಲ್ಲ ಅಂದ ಜ್ಞಾನ ನಿಜ್ಜರೆಗು ಪೋಯ್ನಾರ ಪೋಯ್ಲಕ್ಕೋಗೆ ಅಲ್ಲಯ್ಯ ಎನ್ನ ಕಂಡನಿ ಬರ್ಪಿನ ಪೊರ್ಲುತ್ತನೆಯೇ ಆ ಜನಕ ನಡಪೆರ ತೀರುಜಿ ಕೂಟಾಡು ಬೈದಿನಿಯ ಕೂಟಾರಡು ಸುಂದರ ಬಂತೆ ಕಾಲಿ ಬೇಯ್ಪದ ಪಾಂಡಯ್ಯ ಒಂದು ಎಂಚಿನ ಬೇಯ್ಪಾದು ಪಾಡ್ನಿಗೆ ಎಂಚಿನ ಏಮೆ ಪತ್ತಾಯ್ತಿ ನಂದೆ ಏಮೆತ್ ಮರ್ವಾಯಿ ಪತಂಬ ಇದೆ ಖಾಲಿ ಬೇಯ್ಪದ ಪಾಂಡಯ್ಯ ಅವಿ ಆತು ಮಲ್ಲ ಮರ್ವಾಯಿ ಕಂದರೆ ಮರ್ವಾಯಿ ಅತ್ಯ ಮರ್ವಾಯಿ ಪತಂಬ ಇದ್ದೀನಿ ಏಮೆತ್ ಬಂಪೆ ಅಲ್ಲಯ್ಯ ಎನ್ನ ಕಂಡನಿ ಕೂಟಾಡ್ದ ಟೊಪ್ಪಿಡ್ ಮರ್ವಾಯಿ ಮಾಡಾಯ್ದಿನಿ ಆವ ಬೇಯ್ಪಾದು ಪಾಡ್ಗ ಅತ್ತಿ ಈರು ಪೋದು ಏತು ಸಮಯ ಅಂಡ್ ಒಂಜಿ ತಿಂಗಳು ಗಟ್ಲ ಕರೀಜ ಯಾ ನೋಡ್ತಿ ಮೂಲು ಉಲ್ಲ ಇರ ನೆನ್ಪುಂಡ ಅಂದೆಯೇ ಪೋತಿನಾರು ಪೋಯ್ಲೆಕ್ಕೋಗೆ ಕಿರಿಕಿರಿ ಮಲ್ಪರೆ ಬಲ್ಲಿ ಈ ಗಡಿ ಕಿರಿಕಿರಿ ಮಲ್ತಂದಂತ ಯಾನ ಸೀದಾ ಮಗಲ್ ನಡಿಗೆ ಹೋಪೆ ಕಿರಿಕಿರಿ ಮಲ್ಪರೆ ರಾಜಿ ರಾಜಿ ಬಚ್ಚಿರ್ ತಿನ್ಪುಂಡ ಬಚ್ಚಿರ್ ತಿನ್ಪಿನ ಪೋದಿರ ಮಗಳನ ಕೇಳ ಎಂಡೆನ್ಯ ಕೇನು ಗಡಿ ಕಲೆಕ್ಟ್ ಮಲ್ಪರೆ ಗಲ್ಡ ಮಂದನೆ ಯಾನ್ ಹೋಪೆ ಯಾನ್ ಸೀದಾ ಹೋಪೆ ಎಡೆಗೆ ಮಗಳಿತ್ತಿನ ಎಡೆಗೆ ರಾಜಿ ಕುಲ್ಲೆ ಉಂಟೆ ನಾನು ಏತು ಸರ್ತಿ ಪಂಡೆ ಒಂಜಿ ಪ್ರಾಯ ಏನಿರ್ಬೇಕ ಕಣ್ಣನ್ನು ಬಿಡ್ತಿ ಒಕ್ಕಟ್ಟು ರುಪ್ಪೋಡು ಏಪಲ ಕಂಟದ ಬಲ್ಲಿ ಕಂಡನೆಗೆ ಬುಡದಿ ಬುಡದೆಗೆ ಕಣ್ಣನಿ ಪ್ರಾಯ ಏನಿರ್ಬೇಕ ಏ ಸರ್ತಿ ಬಿಡು ಪರಬೇರಿಗೆ ಅರ್ಥಾಬ್ಜ ಪರಬೇರಿಗೆ ಪರಬೆ ನಿನ್ನ ಅಮ್ಮೆ ಐಕ್ ಸಮ ಉಳ್ಳಾರ ಯಾನಂಜಿ ನಿರಕರ ಇಟ್ಟೊಂಜಿ ಲೆತ್ತಿಗೆನ್ಗ ಅಂದು ಬರ್ಪಿನಿ ಗಡಿ ನಿಗಳು ಕಂಟೊಂಡ್ರ ಬಲ್ಲಿಯೇ ಅಂದೆ ನಮ್ಮ ಕಂಟೆಂಡನೆ ಇಚ್ಚಪ್ಪ ಒಂಜಿ ಗಲಿಗೆ ಮಾತ್ರ ಲೇ ಪಾಚಕ್ಕ ಇದಕ್ಕೆ ಹುಷಾರಿತ್ಯ ತೆಂಚೋಲ್ಲಾರ ದಾದ ಪನ್ಪಿನ್ ಬೆ ಗಂಟು ಪೂರ ಬೇನೆ ಮಾರಯ್ಯ ಅವು ದಿಂಗು ಜರ ಅವು ನಿಂಗು ಜರ ಬೇತೆ ಇಂದು ಡೆಂಗ್ಯೂ ಜರ ಮಾರ ಬುರ್ಚಾದ ಇಂಗ್ಲಿಷ್ ದಾಯ ಭಾಷೆ ವಸಂತ ಪಂಡ ನಂಬೆ ಮಗೈ ಗಂಟು ಬೇನೆ ಬೆ ಒಂಜಿ ಮುಲ್ ತಡೆ ಮುಡ ನಡಪರ ತಿರುಜು ಅನ್ಪೆ ಐಗ ಗಂಟು ಬೇಡ ನಡಪುಂದೆ ಯಡಿಯೂರಪ್ಪ ಸೈಕಲ್ ಕೊಡ್ತೀರ ಸೈಕಲ್ ಕೊಡ್ತೀವಿ ಮಕ್ಕಳ ಮೇಲಿನ
ಐಕೆ ಸರಿ ಇಲ್ಲ ಇಲ್ಲ ದಂಬೆ ಕಣ್ಣುಲ ತೋಜಿಮೆ ಪೂರ ಮಯ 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 ತೋಜುಲು ಇತ್ತ ಕಣ್ಣು ತೋಜ್ಜ ಇಂದು ಗುರ್ತಲ ದಿಕ್ಕುಜಾ ಇಚ್ಚಿಂದು ఒక యాను వసంత అందించే గుర్త దిక్కిని ಬಂದಿಡ್ಬೆ ಅಲ್ಲ ಈತ ಮಲ್ಲ ಜುವ ತೋಜಿಜಿ ಪರಬುಗು ಕಾಲಿ ಅಂದ ಬಂಜಿ ತೋಜಿದಿನಿ ವಸಂತ ಆ? ಈ ಪಂಡ ನಂಬಯ ವಸಂತ ಆ. ಮೂತಿ ನಡ್ಚಿ ಖಾಲಿ ಪೋಪಿನೆ ಬೆ ಎಂಜಿರ ಉಂತರಕ್ಕೆ ಎಂಚಿರ? ಜಿಲಾ ಬಂದು ಐಕ ಉಂಟು ಅವ ಐಕ ಡಾಕ್ಟರ್ ನಡೆ ಪೋದು ಮೂಜಿ ನನ್ನದ ಮಾತ್ರ ಕಣ್ಣಿನ ಬೆ ನೆಟ್ಟುಂಡತ ಒಯ್ಯಿನ ತೊತ್ತೊಂದು ಅಂದ ಜಾಪಿ ನೆಚ್ಚಿಂದ ತುಲ ಮೂಜಿ ನನ್ನದು ಕೊಡ್ತಿರಮೆ ಒಯ್ಯಿನ ತೊತ್ತೊಂದು ನೆಟ್ಟುಂಡ ಇನ್ನೇನು ಈ ಕೆಂಪುದೆಂದೆ ತೊಲ್ಲೆ ಕೆಂಪುದೇನಾ ಕೆಂಪುದೆಂದೆ ತೊಲ್ಲೆ ಕೆಂಪುದ ಕೆಂಪುದ ಉಂತರಂದೇ ಇಪ್ಪು ನಾವು ಬಾಕೊಂದು ಪಚ್ಚದ ಪಚ್ಚದ ಪೋರಂದೇ ಇಪ್ಪು ಬಲ್ತದಲ್ಲ ಕೊಡ್ತೀರ ಬೊಲ್ತದ ಜಪ್ಪರಂದೇ ಇಪ್ಪು ನಾವು ಹಿಂದೆ ಆಡತ್ತ ರಡ್ಡಿ ನಂಚ ಕಕ್ಕುನಿ ತಕ್ಕುನ ಈ ತಕ್ಕುನ ಲೇ ಗಡಿಬಿಡಿ ಆವರ್ಚಿ ಮಾಡರೆ ಬಂಜಿ ಸರಿ ಇಜ್ಜಿನ ಒಲ್ಪ ಜಾಗ ಉಂಡು ಅಲ್ಪ ಪೂರ ಪಿದಾಯಿ ಪೋಪುಂಡು ಐಕ್ಯದಲ್ಲ ಗಡಿಬಿಡಿ ಮಾಡ್ಕೊಡೋದು ಮಾತ್ರ ತುಂಜರ ಸರಿ ಆಪುಡು ಬುಡಿಯ ಬುಡಿಯ ಆ. ಅತ್ಯ ನಮ್ಮ ಕುಲಪುತ್ರೆ ಹೊಡೆತೆ ಕುಲಪುತ್ರೆ ಎಂಡೆಂಜಂಕೆ ನಾಯಿ ಓಲುಪ್ಪೆನ ದೇವೆ ಆಯ್ ಇಲ್ಲರ್ದು ಪಿದಾಡಿ ಇರ್ಬೇಕ ಪೆಟುದಿನ ಅಂದೆ ಪಿದ ಇಲ್ಲಡೆ ವೈದ್ಯನ ಉಂಡ ಒಂಜಿ ದಿನಾಂಡಲ ವೈದ್ಯನ ಇದೇ ಮುರಳೊಂಜಿ ಎಲ್ಲಿಯ ಘಟನೆ ಯಾನು ಬರೀಟು ಕುಲೊಂದೆ ನಮ್ಮ ಆಮ್ಲೆಟ್ ಅರಿಶೆ ಪೋಂದುಲ್ಲಿ ಮೇ ಬರೀಟು ಉಂಟು ಸೈಟ್ ನಿಂಗದು ನಮ್ಮ ಇಡಲಮೆ ಬರಿಮಲ್ಲ ಪೆಟ್ಟಿಷ್ಟ ಚೋಟೆ ನಿನ್ನ ಅಮ್ಮೆ ನಾನು ಅರಿಶೆ ಪತ್ತು ಕೆಪ್ತಂಡೆ ರಡ್ಡು ದಿನತ ಖಾಲಿ ಥ್ಯಾಂಕ್ಸ್ ಬನ್ನಿ ಸೀದಾ ಪೋಯಿನಿ ನಂಬೆ ನೀನಡ ತೊಂದುರುಂಡ ಎಂಜಿನ ಚೌತಿ ಅಡ್ಡೆ ಮೀನು ಮಲ್ಪರ ಅತ್ತಂಬೆ ನೀನಡ ತೊಂದುರುಂಡ ಅಡ್ಡೆ ಮಲ್ಪರ್ನೆ ತೊಂದರೆ ಎಂಜಿನೆ ನಂಬೆ ಈ ಒಂಜಿ ಅನ್ನುನ್ನತ್ತ ನಂಬರನ್ನು ತೊಂದುರ್ದ ನಂಬರ್ಗು ತೊಂದುರುಗು ತಾಕವರ ಇಂದು ತೊಂದೂರದ ನಂಬರ ಒಂದು ಮೊಬೈಲ್ ನಂಬರ್ ಅತೆ ಅತ್ತಂಬೆ ತೊಂದುರ್ದ ನಂಬರ್ ತೊಂದರೆ ಅತ್ತಿಯ ಮೊಬೈಲ್ ಹತ್ತು ಬನ್ಪೆ ತೊಂದೂರು ಬನ್ಪೆ ಆವಡ್ ಇರ್ಲೆಕ್ಕೋಡು ಮೊಬೈಲ್ ತೊಂದರೆ ಮೊಬೈಲ್ ತೊಂದರೆ ಎಂಚ ಆಪಿನಿ ಎಂಚ ಆಪಿನಿಯೇ ದುಮ್ಮು ಇತ್ತೆ ಜವಂದಿ ಆಣು ಇರಲ್ಲ ಜವನ್ಯರ ಆಣುಲ್ಲ ಜವಂದಿ ಪೊಣ್ಣುಲ್ಲ ಐತೆಗೆತ್ತ ಬೈಪವನು ಆ ನೆಕ್ಕದಲ್ಲ ಬರ ಬಗ್ಗೆ ಹುಷಾರ್ಲಾರಿ ಇದಕ್ಕೆ ಬೈಪದ ಮೀನು ಅಭ್ಯಾಸ ಉಂಡ ಇಯರ ಲಕ್ಕವರ ಏಸ ಇತ್ತೆ ಕೋಮತ್ತಿಗೇನೆ ಪೂರ ನೆಟ್ ಬೈಪವನ್ ಇಂಚ ಅಂದ್ ಗೊತ್ತು ಜೊತೆ ಇರಗೆ ಯಾನ್ ಕಲ್ಪ ಎಂದೆ ಇಂಚ ಪತ್ತೊಲ್ಲೆ ಇಂದೆ ಈ ಮೊಬೈಲ್ ಪತ್ತೊಲ್ಲೆ ಇದೇನು ಪತ್ತೊಲ್ಲೆ ಖಾಲಿ ಕಿರಿಕಿರಿ ಬಣ್ಣಗ ಅವು ಪಚ್ಚದನ್ನು ಟಿಕ್ಕ ಒತ್ತೋಡು ಇಂದೆ ಈರಗೆ ನಂಬರ್ ಆಗಿ ಗೊತ್ತಾ ಪತ್ತಲೆ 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 ಉಂಟು ದಾಲ ಬೈಜಿ ಒತ್ತಲೆ ಪಚ್ಚದಿರು ಒತ್ತಲೆ ಪಚ್ಚದಿರು ಒತ್ತಲೆ ಪತ್ತಲೆ ಕೆಬಿಕ್ಕಿದಿಲ್ಲ ಹಲೋ ಹಲೋ ಏರಿಯಾ ಲಕ್ಷ್ಮಿಯಾ ಯಾನಿಯಾ ನರ್ನಪ್ಪೆ ಎನ್ನ ಗೊತ್ತಾಯ್ತು ನೀಕೆ ಆನಿ ಹತ್ತೂರ್ದ ಶಾಂತಿ ಮಾಡಿದವಳು ನೀಕೆ ಕುರ್ಲು ಬಚ್ಚೋದು ಎತ್ತು ಕೊಡ್ತೀನಿ ನೆನಪಿಚ್ಚ ನೀಕೆ ಬಕ್ಕ ಪೊಲಲಿದ್ದವಳು ಪುಕ್ಕದ ಎತ್ತು ಕೊಡ್ತೀನಿ ಯಾನಿಯಾ ಅಂದ ಎಂಚೊಲ್ಲ ದಮೆ ವಸಂತ ಆ ಬೆಚ್ಚ ಒಂದುಂಡು ಬೆಚ್ಚವುದುಂಡ ಅಜ್ಜನ ಪುಂಡಿ ಬೇಯ್ತನು ಪುಂಡಿ ಬೇಯ್ತು ಬಕ್ಕಿ ತೊಂದುರ್ದ ಮತ್ತೆ ಅಲೆಗದಾನೆ ಬೆಚ್ಚಾಯಿನಿ ಈರು ಎರಡ ಪಾತೇರ್ನಿ ಲಕ್ಷ್ಮೀಡ ಆ ಈರು ಪಾತೇರ್ನಿ ಆ ಪರಕ ಕೇಂದುಂಡು ಇತ್ತೆ ಏನು ಬಾತ್ಯರ್ ನಾಳೆ ಕೇಂದುಂಡು ಕೇನಿ ಬಕ್ಕ ಉಂದುದ ಧರ್ಮೋಗಿ 20,000 ಮೊಬೈಲ್ ಅಗಡ್ದೆತ್ತರಿಯೇ ಏತು ಬಂಡು 20,000 ರೂಪಾಯಿ ಬೋಂಡೆನ್ನ ನಿನ್ನಡ 20 ಗಂಟೆ ಕೊರ್ರೆ ಕಾಸಿಜ್ಜಿ ನಿಕ್ಕೆ 20,000 ಮೊಬೈಲ್ ಕಾಸುಂಡ ಧರ್ಮ ಬರಬೇಡ ಯಾಕರೆ ಎನ್ನ ಮಗೆ ಒಂಜಿ ಓಡಿ ಬೋತಿಂಬೆ ಕುಲಪುತ್ರೆ ಮಾಗೆ ಓಲದ ಪೆಟ್ಟು ತಿನ್ನೊಂದು ಬರುವೆ ಅಲ್ಲೇ ಆಯಿಷಾ ಈರ್ನ ಮಗೆ ಬರ್ಪಿನ ಪೊರ್ಲು ತುಲೆ ಸೂರ್ಯನ ಮೂಡುವೆ ಮೂಡುದು ಕಂತುವೆ ಸೂರ್ಯ ಮೂಡುದು ಕಂತುವೆ ಕಂತಿದು ಮನದಲ್ಲಿ ಖಾಲಿ ಕಂತುಲ್ಲ ಮೂಡುಲ್ಲ ರಡ್ಡೆನ ಬೇತೆ ಊಲೈಜಾಯ್ತು ಮಾರ್ಲೆ ವಸಂತನ ಯಾನೆಂಚ ತೋಜುವೆ ಶಾ Fresh ನೋಡ್ತಿದ್ದೆ. ಇತ್ತೆ ಮೀದು ಬರ್ತಿಲ್ಲ ಕತೋಜುವ ಯಾನ್ ಮೀದ್ ಬತ್ತೀನಿ ಹಾ ವೈಟ್ ಮೀದ್ ಬತ್ತೀನಿ ವೈಟ್ ಬೆಟ್ಟಡ್ ಮೀದ್ ಬತ್ತೀನಿ
ಅಲ್ಲೇ ಯಾ ಪಂಡಿಜ ಪನ್ಯ ಬೇಟೆ ಬತ್ತಿನ ಬೇಟೆಗೆ ಪೆಟ್ಟದನ್ನೇ ಸುದ್ದಿಯಾಗಿ ಎನ್ನ ಮಗೆ ಅತ್ತ ಈರ್ ಬಣ್ಣ ನಂಬಾರು ಯಾನ್ ಒಂದ್ ವೇಳೆ ಸುಳ್ಳು ಬಂದ ಈರ್ ಹಾಲಾದ ಮಣ್ಣಿದಿಂದಿರ್ದು ಅವರು ಸಾಧಾರಣ ಮಾಡೆ ಬಾಂಬಿನ ಪೂರ್ಣ ಏನ್ ಎಡಪದವು ಬೇ ಬಿಚ್ಚಿ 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 ಜಾನ ಓಲ ಮೀನು ಮಾಡುವ ತೋಜು ಮೀನತ್ತಿ ಯಾಲ್ ನಾ ದಾಯ್ತ ಜನ ಸೇರ್ತೀನಿ ಬಂಡದು ಯಾಲ್ ನಾ 100 ದೂಲ ಇರ್ಬೋದು ಎಕ್ಕಲಿ ಒಂಜಿ ಉಚ್ಚಿನಲ್ಲಿ ಪವನಾಲೆ ಇಂದೇ ಉಚ್ಚಿನಲ್ಲಿ ಪವನಲ್ಲೇ ಅಂಚನ ಬಂಜಿದೆ ಬಡವು ಗತ್ತ ಉಚ್ಚುನಲ್ಲಿ ಪಾವನು ಅಂಚನ ಮಂಜಿ 10 ರೂಪಾಯಿ ಪಾಡಗಾಂದಿಂಚ ಬಗ್ಗದೆ ವಸಂತನ್ನ ಏರೋ ಮೂಜಿ ಕಾಸೆ ಪುಲ್ಕ ನೂಕುದಿಲ್ಲ ಯಾನ್ ಬೋದು ಉಚ್ಚು ನಲ್ಪವನ ಜಕ್ಕೆಲ್ಡು ಬೋದು ಬಾಲ ಜೈದಿಲೆ ಕೆಜ್ಜೆ ಇದೆ ಉಚ್ಚು ಸರ್ತ ಉಚ್ಚು ಸರ್ತ ಹೆಂಗ್ ಗೊತ್ತಾನು ಉಚ್ಚಿದ ಭಾಷೆ ಉಚ್ಚು ಬಾಲೆಗೂ ಚುಚ್ಚುನ್ನ ಅಪ್ಪೆಗೂ ಚುಚ್ಚುನ್ನ ಅಂದ್ರೆ ಡೌಟ್ ಉಂಡು ಯಾನ ಅಂಚಿಂಚು ತಿಳೀನಿ ಲಗ್ದು ತಿನಿ ಅದೇ ಲಗ್ದು ಒಂಜಿ ಗೊತ್ತುಂಡು ಓಲು ತಿರುಂದಿಜ್ಜು ಒಂಜಿ 10 11 16 ಜನ ಎತ್ತೇರು ಆತು ಪೆಟ್ಟಾಕ್ನಲ್ಲ ಜನ ಲೆಕ್ಕ ಮಲ್ದೆ ಲೆಕ್ಕ ಮಲ್ಪೇಟ್ ಬಾರಿ ಹುಷಾರ ಡಿಬ್ಬು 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 ಹಾಕೇರಿ ಸೀದಾ ಬೋದು ಬಾರಿ ಇಟ್ಟುಂತೇನೆ ಈದಾದ ಬಲ್ತಾ ಯಾನ್ ಬಂಡೆ ನಮ್ಮ ನಿಕ್ಲಿ 10 16 ಜನ ಹಾಕುವರತ್ತ ನಿಕ್ಲೆ ಕಂಕತ್ತಿನ ಬಲಮೆ ಬಂಡೆ ಅವು ಅವು ಗಾನ ಮಗನ ಅವು ಎನ್ನ ಮಗಿ ಅವು ಎನ್ನ ಮಗಿ ಅವು ಇರ್ನ ಮಗಿ ಸೋತಿಜ್ಜಿ ഞാൻ താജ് പട്ടത് വേണ്ടേ നമ്മ നിക്കല് നിക്കല് അമ്മകേ പുട്ടുതിനി ഉണ്ട നിക്കൽ ബത്ത് ഒരിയൊരി ആക്കലിന്റെ വേണ്ടേ ആക്കൽ ബക്ക ഒരിയൊരിയെ ബത്തേര് ആക്കേര് പോയേര് ಈದಾದವಂತ ഞാൻ താങ്ക്സ് വേണ്ടേ ಇತ್ತೇ ಇರ್ನ ಮಗಿ ಇತ್ತೆ ಮಗಿ ವಸಂತರ ಇರ್ ಪಂಚಾಯತಿಗೆ ಮತ್ತೆ ಮಲ್ಬರಿಗೆ ಒಂದ ನಾನು ಎಲ್ಲೆಲ್ಲಿ ಪಂಚಾಯತಿಗೆ ಮಾತ್ರ ಮಲ್ಪುಣಾರೆ ಮಲ್ಲ ಮಲ್ಲೇನು ಕೂಡ ಕೋರ್ಟ್ಗೆ ಕಟ್ಪುಡು ಕೋರ್ಟ್ ಬೋದು ಕಾಸು ಖರ್ಚು ಮಲ್ಪುಣ ಹತ್ತು ಎಂಡ ಕಾಸಿಜ್ಜಿ ಆ ಪುಣ್ಣ ಒಂದು ಎಲ್ಲಿ ರೀತಿ ಪಂಚಾಯತಿಗೆ ಮಲ್ತು ಬಿಡೋಡಿ ಆಪುಡ್ ಬಂದ ಮಲ್ಪುಗ ಮಾಡಿ ಹೆಚ್ಚಿನ ಈರೇ ನಾನು ಏತ್ ಸಮಾಡಿನ ಚತ್ತು ಒಂದುಲ್ಲಾರಿ ಯಾರೊಂಜಿ 10-30 ವರ್ಷದಿಂದ ಒಂದು ಇದ್ದಾನ ಅದೇ 30 ವರ್ಷದಿಂದ ಇರ್ತು ಒಂದುಲ್ಲಾರ ಯಾನ್ 30 ವರ್ಷ ಏರೆಗಾಣ ಅನ್ಯ ಮಲ್ತಿನ ತೂತಾರೆ ಒಂಜಿ ಬಾಲ್ಯದ ಪಿಂಕನ್ಗೆ ಕಿಂಕಿದೆ ನರಮಣ್ಯಸ್ತಿ ಅದೇ ಆತ್ಯಟ ಇನಿ ಅನಿ ಎನ್ನ ಅತಿಗೆ ಉಂಟು ನಿತ್ಯ ವಸಂತ ಒರಿ ಲಾರಿ ಡ್ರೈವರ್ ಲಾರಿ ಬುಡೊಂದು ಬತ್ತಿ ಲಾರಿ ದತ್ತಿ ಪುಟ್ಟಿ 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 ನಾಲ್ಕು ಕೊರಿ ಸೀದಾ ಪೋಯ್ ತಪ್ಪತ್ತೆ ಅವು ತಪ್ಪ್ಯಾ ಮನಿಪದ ಉಂಟು ಹಾಕಿ ಹಾಕೊಂಡು ಬಂದ ತಪ್ಪತ್ತ ಯಾರು ಎನ್ನಾತಿಗೆ ಉಂಟೊಂದು ಈ ಓಳು ಉಂಟು ನೀನು ಓಳು ಎಂದಿತ್ತ ಮಾರ್ಗ ಮಾರ್ಗ ಮಾರ್ಗದ ಬರಿಕೆ ನಿಂಚು ಉಂಟೊಂದೆ ವಸಂತ ಲಾರಿ ದುಡ್ಡು ಬರೋದು ಯಾನ್ ಫಾಡ್ ಮಾಡೋದಿಲ್ಲ ಓಳು ಉಂಟು ನೀನು ಮೂಲ ಎಂದು ಮಾರ್ಗದ ಬರಿ ಯಾರು ಇನ್ನ ಉಂಟೊಂದು ಫಾಡ್ ಮಾಡೋದಿಲ್ಲ ಎನ್ನ ತಪ್ಪುಂಡೇ ವಸಂತ ನಿನ್ನ ತಪ್ಪತ್ತು ಆಗ ಪಾಡು ಬಂದು ಮನ್ಯ ಜಪ್ಪು ಬಲ್ಲಕಾಗ್ತದೆ ಆಯ ಏನೇಟ್ ಹಾಕೊಂಡು ಬೋತೀನಿ ಯಾನ ಅಡಿಕೆ ಮಾಡೋದು ಸೀದಾ ಬೋತ್ವೆ ಭಾಷೆ ಕೆಟ್ಟಿನ ಭಾಷೆ ಕೆಟ್ಟಿನ ಎಂಚಾಪಿನಿ ನಮ್ಮ ಅಪ್ಪೆ ಭಾಷೆ ಓವು ಮಲ್ಲಿಗೆ ತುಳುನಾಡು ಪುಟ್ಟಿನ ತುಳು ನಮ್ಮ ಅಪ್ಪೆ ಭಾಷೆ ಮಾರಯ ಅಂದ ತುಳುನಾಡ್ದ ತುಳು ಭಾಷೆ ಅಪ್ಪೆ ಭಾಷೆ ತುಳು ವಸಂತಣ್ಣ ನಂಕು ಗೊತ್ತಿದ್ದಂದಿನ ಮೂಲು ಕುಡೊಂಜಿ ಅಮ್ಮೆ ಭಾಷೆ ಎಲ್ಲ ಉಂಡಿ ಅಮ್ಮೆ ಭಾಷೆ ಇಜ್ಜಿ ಮಾರೆ ಖಾಲಿ ಅಪ್ಪೆ ಭಾಷೆ ಮಾತ್ರ ಅಮ್ಮೆ ಭಾಷೆ ಉಂಡಿ ಉಂಟು ಅಂತ ಹೂವು ಅಮ್ಮೆ ಭಾಷೆ ಹೂವು ಈಗ ಅಮ್ಮೆ ಭಾಷೆ ಹೋಗುಂದ ಅವಡ ಯಾನ್ ಪಂಪ್ಲೇನ್ ಪೂರ ಗೇನದಿದಿ ಕೇಳಿ ಒಂದು ತೆನ್ನಕಾಯಿ ಇಟ್ಟೊಂಜಿ ಪೆಳ್ಳಕಾಯಿ ಇಂದು ಕಾಯಿ ಅಮ್ಮೆ ಭಾಷೆ ಬರ್ತೀರಿ ಅಮ್ಮೆ ಭಾಷೆ ಪಣ್ಲಕ್ಕೆ ಕೇಳಿ ಇತ್ತೆಯನ್ನ ಕೈ ಇಟ್ಟೊಂಜಿ ಪೆಳ್ಳಕಾಯಿ ಆನು ಮಾಡ ನಿನ್ನ ಕೈ ಇಟ್ಟೊಂಜಿ ಪೆಳಕಾಯಿ ಇತ್ತೆಯನ್ನ ಕೈ ಇಟ್ಟೊಂಜಿ ಪೆಳ್ಳಕಾಯಿ ನಿನ್ನ ಕೈ ಇಟ್ಟೊಂಜಿ ಪೆಳಕಾಯಿ ಇತ್ತೆಯನ್ನ ಕೈ ಇಟ್ಟೊಂಜಿ ಪೆಳಕಾಯಿ ಗಿಲಕಾಯ ಅಲ್ಲೇ ಅವೇ ಅಮ್ಮೆ ಭಾಷೆ ಗಿಲಕಾಯಿ ಪೆಳಕಾಯಿ ಅಪ್ಪೆ ಭಾಷೆ ಬೊಂಡ ಗಿಂಡ ಪೋರಿ ಈರಿ ರೊಟ್ಟಿ ಗಿಟ್ಟಿ ವಸಂತೆ ಗಿಸಂತೆ ಚಂದು ಗಿಂದು ಅಪ್ಪ ಅಮ್ಮ ಭಾಷೆ ಅಮ್ಮಗಳ ಭಾಷೆ ಉಂಟು ಸಾಯ್ ಹುಷಾರ್ಲೆ ಇರ್ರ ಮಗೆ ಓ ಪರಬೆ ನಾನೇ ಏಪ ಬರ್ತೀನಿ
ಎಂಚ ಬತ್ತೀನಿ ಇತ್ತೆ ರಾವಂದು ಬರ್ತದ ಪುಲ್ಕೇನು ಮೂಲ್ ಬೂರ್ನಿ ಅಲೆ ಪರಬೆ ರಾವ ಒಂದು ಬರ್ತದ ಪುಲ್ಕ ಬೂರ್ನಿಗೆ ಒಂದು ತಿಂಗಳ ಪರಬೆ ಬೋದು ಪರಬೋಡೆ ಉಂಡು ಏನೇನು ಪನ್ಪಿನ್ಮೆ ಪರಬೆ ಪರಬು ಅಂದು ಅಕ್ಕುಲು ನಿನ್ನ ಜನ್ಮ ಕೊಡ್ರಿ ಅಪ್ಪೆ ಮೇಮೆ ಅಪ್ಪೆಮ್ಮ ನೇಪಲ ಪರಬೆ ಪರಬ ಲೆಪ್ಪರ ಬಲ್ಲಿ ಅಕ್ಲಿನ ಅಪ್ಪೆ ಮೇಮ ಲೆಪ್ಪರ ನಂಗೆ ಕೊಂಚ ಯೋಗ್ಯತೆ ಬೋಡು ಎಲ್ಲ ಈ ನಿಕ್ಕೊಂಜಿ ಜೋಕುಲಾದ ಈ ಪರಬೆನಗೆ ಆ ಬಾಲೆ ನಿನ್ನ ಪರಬೆ ಏತ್ ಬೇಜಾರಾವು ನಾ ಏಪಲ ಮರ್ಯಾದೆ ಕೊಡು ಈ ಕೋಸ್ಕರ ಕಾಸು ಮುಖ್ಯ ತುಂಬೆ ಅಕ್ಲಿಗೆ ಈ ಕೋಸ್ಕರ ಕಾಸು ಮುಖ್ಯ ನಿನ್ನ ಬಾಯಿಗೆ ಬರ್ಕೊಂಡು ಎಂತ ಪಾತ್ರ ಅವು ಮುಖ್ಯ ವಸಂತರ ಯಾನು ಏನು ಅಮ್ಮೆರೆ ನೀನು ಮೋಕೆಡೆ ಬನ್ನಿ ಅತ್ತ ಯಾನು ಪ್ರೀತಿನ ಬನ್ನಿ ಪಪ್ಪ ಯಾನು ಏಪಳ್ಳಿದಾಗಿ ಯಾನು ಬೆದಂಬ ತೀರ್ತಿನ ಉಂಡೆ ಪಪ್ಪ ಈ ಜಿವರ ಮಾತ್ರ ತಿಳಿಬಿಲೆ ಪಪ್ಪ ಮನಸ್ಸು ನಿನ್ನ ಮಲ್ಲಿಗೆಯಂತೆ ಉಂಟು ನಿನ್ನ ಮುಂಗುಲಿಯಂತೆ ಎಲ್ಲ ಮಾಯೆಯೋ ಮನುಜ ಎಲ್ಲ ಮಾಯೆಯೋ ನಿಂಜಂಡ ಈ ನಿಯಮಾಯೆಯೋ ನರಿ ಒಗೇಂಜ ಏನು ಭಾವ ಏಪಲ್ಲ ಭಾವಗೀತೆ ಬಂದ್ಬಿಡತ್ತು ಭಕ್ತಿ ಗೀತೆ ಬಣ ಅಮ್ಮೇರೇನ ಜಯ ತೋರೆಯ ಗಣಪ ಓ ಗಣಪ ಇಮೇನೆ ಏ ಪವರ ಕೋನಪ ಹಲೋ ಅಂದ ಓಲು ರೆಡ್ ಮೊಬೈಲ್ ಸ್ವಿಚ್ ಆಫ್ ಏತ್ ಬರ್ತೀನಿ ಆಡಿಯಾರು ಕಂಪ್ಲೇಂಟ್ ಕೊರಿಯಾರ ಆಂಡ ಕಂಪ್ಲೇಂಟ್ ಕೊಡ್ದು ಬರ್ತಾರ ಅಂದ ಮೂಲೆ ಉಂಡು ಒಂದು ನಿಮಿಷ ಅಲ್ಲೇ ದಾದೆ ಏತ್ ಬಂಡ ಅರ್ಥ ಬರ್ಬಿ ಇಲ್ಲಡೆ ಗಡಿಗಡಿ ತಾಯಿ ಫೋನ್ ಮಾಡ್ಬೋದು ವಾಸ ದಾಂತೀರಾ ಪರಬೆಲೆಗೆ ಒಂದು ಚೂರ್ಲ ಭಾಷಜ್ಯ ಸಾವು ದಿರೇ ಪರಬ ವಸಂತ ಆ ಈ ಏರೆಗೆ ನಿರ್ನಿ ಅಮ್ಮೇರಿ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಸಕಲ ಕಲಾ ಮೊಕಲ ಕುಸಲ್ದ ಜಾತರ್ಪು ಖುಷಿ ಆತನಿಂದ ಸುರುಟು ನಿಕಲಿಡಿದು ಸ್ವರ ಬಿದಾಡಲು ಬಂತಲೆ ತೀರ್ಪುಗೆ ಕುಡರಾಜು ಪುದರಾಜು ಪನವಲ್ಲೆ ವಸಂತ್ ಶೆಟ್ಟಿ ಚಂದ್ರಹಾಸ್ ಮಾಣಿ ಸತೀಶ್ ಕಲ್ಲಮಣ್ಕೋರ್ ಸುಷ್ಮಿತಾ ಕಾವೂರ್ ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ಚಂದ್ರಾಸ್ ಪರ್ಫಾರ್ಮೆನ್ಸ್ ನಿಕ್ಲ ಮಾತೇನೆಲ್ಲ ಇಡ್ಡೆ ಇತ್ತಂడి ಸ್ಪೆಷಲಿ ಚಂದ್ರಾಸ್ಲರ್ನ ವಸಂತ್ನಲ್ಲ ಪರ್ಫಾರ್ಮೆನ್ಸ್ ಬಗ್ಗೆ ದಾಲ ದೇರ್ ಇಸ್ ನೋ ಟೂ ವರ್ಡ್ಸ್ ದಾಲ ರಡ್ಡು ಪಾತಿರ ರೆಜ್ಜಿ ಬಟ್ ಈ ಸರ್ತಿದ ಸ್ಕ್ರಿಪ್ಟ್ ಒಂಚೂರು ವೀಕ್ ಇತ್ತು ನಿಕ್ಲನ ಬೋಡಿತಿನ ಆತ ಪಂಚಸ್ ಇತ್ತಜಿ ವೆರಿ ಲೈಟ್ ಪಂಚಸ್ ಇಟ್ಕೊಂಡು ಕೆಲ ಪೂರ ರಿಪೀಟ್ ಆದಿತ್ತು ಆವ್ರೇಜ್ ಆ್ಯಕ್ಟ್ ಟೋಟಲ್ ಆ್ಯಕ್ಟ್ ಸ್ಕ್ರಿಪ್ಟ್ ಎಲ್ಲ ಪರ್ಫಾರ್ಮೆನ್ಸ್ ಎಲ್ಲ ಸೇರ್ಸೋದು ಪನ್ನಾಗ ಇಟ್ ಈಸ್ ಅನ್ ಆವ್ರೇಜ್ ಆ್ಯಕ್ಟ್ ಅಂತ ಪನ್ನದು ಆಲ್ ದಿ ಬೆಸ್ಟ್ ಸೋಲ್ಮೇಲು ಎತ್ತೆ ಸೂರಜ್ ಶೆಟ್ಟಿ ದಾದ ಬಂತಿರಿಕೆ ನನಗೆ ಈ ಎಡ್ಡೆ ಕಾನ್ಸೆಪ್ಟ್ ಒಂಜಿ ಅಪ್ಪ ಅಮ್ಮನ ಬಗ್ಗೆ ಇಂಚ ತೂಡು ಪಂದೆ ಜೋಕುನ ಎಡ್ಡೆ ಆಯ್ತಾನೆ ಚಂದ್ರಸನ ಎಡ್ಡೆ ಆಯ್ತಾನೆ ಪೂರ ಎಡ್ಡೆ ಆಯ್ತಾನೆ ಅರ್ನ ಪ್ರಾಯ ಆಯ್ತು ಹೆಂಗೆ ಪಡಿತಾನೆ ಆ ಅಜ್ಜರ್ನ 35 ಓಕೆ ಎಡ್ಡೆ ಆಯ್ತಾನೆ 35 ವರ್ಷದ ಪರಬೆ ಓಕೆ ಸೂಪರ್ ಥ್ಯಾಂಕ್ ಯು ಸೋಲ್ಮೇಲು ಸೂರಜ್ರೆ ಬಂದುಲೆ ನಿಕಲೆಗ್ಲ ಸೋಲ್ಮೇನ್ ಪನ್ನೊಂದು ಅಭಿನಮಲ್ ದಿನ ಕಲಾವಿದರಿಗ್ಲ ಸೋಲ್ಮೇನ್ ಪನ್ನೊಂದು ಬಿರಾಡು ಬೆರಿ ಒಟ್ಟು ತಂಗಲೆ ದುಬ್ಬು ಕಡಪೊಂಡು ದುಪ್ಪು ಚಿತ್ರ ನಮ್ಮ ಪ್ರಾಯೋಜಕರಿಗ್ಲ ಒಂದನೇನ್ ಪನ್ನೊಂದು ಇನಿತೆ ಗಿಡದಾಗಪ್ಪ ಸೋಲ್ಮೇಲ್ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.